ಬಲ್ಲಾಲ್ಸ್ ಕ್ಯಾಬೂಸ್ಗೂ ವೆಲ್ಕಮ್. ಯಾನು ನಿಗಲ್ನ ಮೊಕ್ಕಿದ ಅಶ್ವಿನಿ ಶೆಟ್ಟಿ ನಿಗಲ್ ಮಾತ ಇಂಚ ಉಲ್ಲರು ಇಲ್ಲಡೆ ಉಲ್ಲರು ಸೇಫಾದ ಉಲ್ಲರ್ ಅಂದ್ ಎನ್ನದೆ ಇನಿ ಯಾನು ಚಿಕನ್ ಅಡು ಒಂಜಿ ಎನ್ನನೇ ಸ್ಟೈಲ್ ಒಂಜಿ ಡಿಫ್ರೆಂಟ್ ಆಯ್ನ ರೆಸಿಪಿ ಮಲ್ದೆ ಐಕ್ ಯಾನು ರೆಡ್ ಚಿಲ್ಲಿ ಚಿಕನ್ ಅಂತ ಪುದರ್ದಿದೆ ಫ್ರೆಂಡ್ಸ್. ಒಂದು ಪೂರಿ ಚಪಾತಿ ರೈಸ್ ಒಯ್ತೊಟ್ಟುಗ್ಲ ಇಂಕಲ್ ಕಾಂಬಿನೇಷನ್ ಮಲ್ತೊನ್ನೊಲಿ ಆತ ಎಡ್ಡೆ ಆಯ್ನ ಒಂಜಿ ಡಿಶ್ ಒಂದು ಈ ವಿಡಿಯೋ ತೂತು ನಿಗಲ್ ಟ್ರೈ ಮಲ್ಪರಂದೇನದೆ ಈ ವಿಡಿಯೋ ಸ್ಕಿಪ್ ಮಲ್ಪಂದೆ ತೂಲೆ ಫ್ರೆಂಡ್ಸ್. ಈ ವಿಡಿಯೋ ನಿಗಲಿಗೆ ಇಷ್ಟ ಅಂಡ ಒಂಜಿ ಲೈಕ್ ಕೊರ್ಲೆ ಆಯ್ನಾತ ನಿಗಲ ಫ್ರೆಂಡ್ಸ್ ನಗಲೊಟ್ಟುಗು ಫ್ಯಾಮಿಲಿದೊಟ್ಟುಗು ಶೇರ್ ಮಲ್ತದು. ಫಸ್ಟ್ ಟೈಮ್ ನನ್ನ ಚಾನಲ್ ಅನ್ನು ತೂವೊಂದುಪ್ಪು ನಗಲ ಅಂಡ ಸಬ್ಸ್ಕ್ರೈಬ್ ಮಲ್ತದು ಸೈಡ್ ಇಡಿತ್ತಿನ ಬೆಲ್ ಐಕನ್ ಅನ್ನು ಪ್ರೆಸ್ ಮಲ್ಪಲೆ. ಫ್ರೆಂಡ್ಸ್ ರೆಡ್ ಚಿಲ್ಲಿ ಚಿಕನ್ ಮಲ್ಪರೆಗೆ ಈತ ಐಟಮ್ ಬೋಡು 1 kg ದಾತ್ ಕ್ಲೀನ್ ಮಲ್ದಿನ ಚಿಕನ್ ಅನ್ನೆ ಅಂದೆ ತಂದೆ ಫ್ರೆಂಡ್ಸ್. ಮೀಡಿಯಂ ಸೈಜ್ ಉಂಡವು ಬಿರಿಯಾನಿ ಪೀಸ್ ಹಿಡ್ದು ಒಂದು ತೆಲ್ಲಿ ಉಂಡು ಇಕ್ಕೊಂಜಿ 25-30 ಘಾಟಿ ಮುಂಚೆ ಅವನ್ ಕಟ್ ಮಲ್ತಂದೆ ಎಂಚ ಕಟ್ ಮಲ್ಪುನೊಂದು ಯಾನ್ ತೋಜಾವೆ ನಿಗ್ಲೆಗ್ ನಾನು ರೆಡ್ ಏನ್ ನಿಗ್ಲೆಗ್ ಡೆಮೋ ತೋಜಾರೆಗ್ ದೀತೆ ಎಂಚನೆ ಫುಲ್ ಆದ ನೆಕ್ಸ್ಟ್ ತೋಜಾವೆ. ಒಂಜಿ ಬೌಲ್ ದಾತ್ ಮಿಂಟ್ ಲೀವ್ಸ್ ಕಟ್ ಮಲ್ತಂದೆ ಅವೆಲ್ಲ ಪುದೀನಾ ಸೊಪ್ಪು, ಒಂಜಿ ಬೌಲ್ ಕೊತ್ತಂಬರಿ ಸೊಪ್ಪು ಜವರೆಗೆ ತಂದೆ ಫ್ಲೇವರ್ ಎಡ್ಡೆ ಉಪ್ಪುಂಡು ಪಂಡದು ಫ್ರೆಂಡ್ಸ್. ತುಪ್ಪ ಒಂಜಿ ಅರ್ಧ ಬೌಲ್ ದಾತುಂಡು ಗರಂ ಮಸಾಲ ಪೌಡರ್ 1 ಟೇಬಲ್ ಸ್ಪೂನ್, ಚಿಲ್ಲಿ ಸಾಸ್ 2 ಟೇಬಲ್ ಸ್ಪೂನ್, ಟೊಮೆಟೊ ಕೆಚಪ್ 2 ಟೇಬಲ್ ಸ್ಪೂನ್, ಸೋಯಾ ಸಾಸ್ 1 ಟೇಬಲ್ ಸ್ಪೂನ್, ಮಂಜಲ್ದ ಪೊಡಿ ಜಿಂಜರ್ ಗಾರ್ಲಿಕ್ ಅನ್ನು ಚಾಪ್ ಮಲ್ತದಿ ಒಂದೇ ಒಂಜೊಂಜಿ 4 ಟೇಬಲ್ ಸ್ಪೂನ್ ದಾತುಂಡು. ಪೇಸ್ಟ್ ಪಾಡ್ನವೆಡ್ಲ ನಮ್ಮ ಕಟ್ ಮಲ್ತದ ಪಾಡಂಡನೆ ಎಡ್ಡೆ ಒಂದು ಹೋಲ್ ಸ್ಪೈಸಸ್ ಚಕ್ಕೆ ಲವಂಗ 4 ರೆಡ್ ಏಲಕ್ಕಿ ಜಾವಿತ್ರಿ ಒಂಜಿ ಉಪ್ಪು ರುಚಿಗೆ ಬೋಡಾಯಿನಾತು ಬೇಸೊಪ್ಪುಗೆ ತಂದೆ ಒಂತೆ ಆನಿಯನ್ಲ ಒಂಜಿ ಬೌಲ್ ದಾತ್ ಕಟ್ ಮಲ್ತ ದೀತೆ ಒಂದು ತೂಲೆ ಇತ್ತೆ ಚಿಲ್ಲಿನಿ ಯಾನು ಎಂಚ ಕಟ್ ಮಲ್ಪುನಂತ ತೋಜಾವೆ ಯಾನು ಬಿಸತಿ ಯೂಸ್ ಮಲ್ತೊಂದಿಜ್ಜಿ ಕತ್ತೆರಿಡು ಇಂಚ ಸ್ಲಿಟ್ ಮಲ್ತದು ಐತ ಸೀಡನ್ ಕಲೆಪೆ ಸೀಡನ್ ಕೈಪುಗ ಪಾಡೊಜ್ಜಿ ಎಸ್ ಬೀಜ ಮಾತ ಕಲೆದು ಪೂರ ಎಲ್ಲ ಅಂಚನೆ ಮಲ್ತೊಂದೀತೀನಿ ಫ್ರೆಂಡ್ಸ್. ಎಸ್ ಬೊಕ್ಕ ಅವೇನೊಂಜಿ 4 ತುಂಡು ಮಲ್ಪ್ಲೆ ಖಾರಾಗ ನಮ್ಮ ಒಂದು ಬೊಕ್ಕ ಚಿಲ್ಲಿ ಸಾಸನ್ನು ಯೂಸ್ ಮಲ್ತೊಂದುಲ್ಲ ಆತೆ ಗ್ರೀನ್ ಚಿಲ್ಲೀಸನ್ನು ಯೂಸ್ ಮಲ್ತೊಂದಿಜ್ಜ ಬೆಚ್ಚ ಆತಿನ ಬಣಲೆಗ್ ಅರ್ಧ ಬೌಲ್ ದಾತು ತುಪ್ಪ ಪಾಡಿ ತುಪ್ಪ ನವ ಜಾಸ್ತಿ ಪಾಡ್ನೆ ಆತು ಫ್ಲೇವರ್ ಜಾಸ್ತಿ ಬರ್ಪುಂಡು ಐಕ ಹೋಲ್ ಸ್ಪೈಸಸ್ ಆ್ಯಡ್ ಮಲ್ತೊಂದುಲ್ಲೆ ತುಲೆ ಏಲಕ್ಕಿನೊಂಚೂರು ಓಪನ್ ಮಲ್ತದ ಪಾಡ್ಗ ಐತ ಫ್ಲೇವರ್ ಎಡ್ಡೆ ಆಪುಂಡು ರೆಡ್ಡೆ ಏಲಕ್ಕಿ ಐತ ಅರೋಮಾ ಓವರ್ಕಮ್ ಅವರೆ ಬಲ್ಲಿ ಅಂಚಾದ ಒಂತೆಂತೆ ಪಾಡೊಂದುಲ್ಲೆ ಪೂ ಚೆಕ್ಕೆ ಜಾವಿತ್ರಿ ಲವಂಗ ಒಂಜಿ ಬೌಲ್ ದಾತ್ ನೀರುಳ್ಳಿ ಪಂಡ ರೆಡ್ ಎಲ್ಲಿಯ ಸೈಜ್ದ ನೀರುಳ್ಳಿನ ಕಟ್ ಮಲ್ತದಿ ಒಂದೇ ಫ್ರೆಂಡ್ಸ್. ಶುಂಠಿ ಬೊಕ್ಕ ಬೆಳ್ಳುಳ್ಳಿ ಒಂದು ಲಾತೆ 4 ಟೇಬಲ್ ಸ್ಪೂನ್ ದಾತುಂಡು ಆಯ್ನಾತ ಪೇಸ್ಟ್ನ ಅವಾಯ್ಡ್ ಮಲ್ಪ್ಲೆ ಚಾಪ್ ಮಲ್ತದೆ ಪಾಡ್ಲೆ ಫ್ರೆಂಡ್ಸ್ ಫ್ಲೇವರ್ ಎಡ್ಡೆ ಬರ್ಪುಂಡು. ಕರಿಬೇವು ಪಾಡಿ ಒಂಜಿ ಎಲ್ಲಿಯ ಮಿಕ್ಸ್ ಟ್ರಾನ್ಸ್ಲೂಸೆಂಟ್ ಆವಂಬರ್ಪುಂಡು. ಟೊಮೆಟೊ ಪಾಡೊಂದಿಜ್ಜಿಯಾನು ಐತ ಬದಲಾಗ ಕೆಚಪ್ ಪಾಡೊಂದುಲ್ಲೆ ಎಸ್ ಇತ್ತೆ ಕಟ್ ಮಲ್ತದೀತಿನ ರೆಡ್ ಚಿಲ್ಲೀಸನ್ನು ಆ್ಯಡ್ ಮಲ್ತೆ. ಒಂದು ಯಾನೇ ಟ್ರೈ ಮಲ್ತಿನ ರೆಸಿಪಿ ಟರ್ಮರಿಕ್ ಪೌಡರ್ ಪಾಡಿ ಅರ್ಧರ್ದು 1 ಟೇಬಲ್ ಸ್ಪೂನ್ ದಾತ್ ಮಸ್ತ್ ಟೇಸ್ಟ್ ಆಪುಂಡು ಮಾತಾಗ್ಲೆಗ್ಲ ಇಷ್ಟ ಆಪುಂಡು ವರ ಟ್ರೈ ಮಲ್ತರ್ಡ ಟೇಸ್ಟ್ ಮಲ್ತಂಡ ಬೊಕ್ಕ ಇಂಚನೆ ಮಲ್ತೊಂಗ ಅನ್ಪಿನ ಒಂಜಿ ಟೇಸ್ಟ್ ಉಂದು ಈಸಿಲ ಉಪ್ಪುಂಡು ಗ್ರೈಂಡ್ ಮಲ್ಪುನ ಟೆನ್ಷನ್ ಇಜ್ಜಿ ಕ್ವಿಕ್ ಅದು ಸಪೋಸ್ ಇರ್ಲ ಗೆಸ್ಟ್ ಬರ್ಪೇರು ಮಸ್ತ್ ಮಲ್ಪೊಡು ಕ್ವಾಂಟಿಟಿ ಡಿಪಂಡ ಕ್ವಿಕ್ ಆದ್ ಮಲ್ತೊನ್ನೊಲಿ ಉಂದೇನು ನಮ್ಮ ಚಪಾತಿ ಪೂರಿ ಐತೊಟ್ಟು ಗೆಡ್ಡೆ ಕಾಂಬಿನೇಷನ್ ಐತೆ ಚಿಕನನ್ನು ಆ್ಯಡ್ ಮಲ್ತೆ ಫ್ರೆಂಡ್ಸ್. 1 kg ದಾತುಂಡು ಚಿಕನ್ ಈ ಕೈಪು ಎಂಚ ಪಂಡ ನೆಟ್ ಟ್ಯಾಂಗಿನೆಸ್ ಉಪ್ಪುಂಡು ಸ್ವೀಟ್ನೆಸ್ ಉಪ್ಪುಂಡು ಸ್ಪೈಸಿನೆಸ್ ಉಪ್ಪುಂಡು ಮಾತಾಯ್ತಲ್ಲ ಒಂಜಿ ಮಿಕ್ಸ್ಚರ್ ಉಂದು ರೆಡ್ ಚಿಲ್ಲಿ ಸಾಸ್ ಬೊಕ್ಕ ಟೊಮೆಟೊ ಕೆಚಪ್ಪನ್ನು ಪಾಡುವೆ
రెడ్ టేబల్ స్పూన్ దాతుండు రెడ్ల ಸೋಯಾ ಸಾಸ್ ಒಂಜರೆ ಟೇಬಲ್ ಸ್ಪೂನ್ ಗರಂ ಮಸಾಲ ಪೌಡರ್ ಒಂಜೆರಡು ಟೇಬಲ್ ಸ್ಪೂನ್ ಸಪೋಸ್ ಲಾಸ್ಟ್ಗೆ ನಿಗಲೆಗ್ ಸ್ಪೈಸಿನೆಸ್ ಕಡಿಮೆ ಆ್ಯಂಡ್ ಪಂಡ ಒಂತೆ ರೆಡ್ ಚಿಲ್ಲಿ ಸಾಸ್ನ ಆ್ಯಡ್ ಮಲ್ತೊನ್ನೊಲಿ ಉಪ್ಪು ರುಚಿಗೆ ಬೋಡಾಯಿನಾಥ ಪಾಡಿ ಎಲ್ಲಿ ಮಿಕ್ಸ್ ಕೊರೊಂದುಲ್ಲೆ ಇತ್ತೆ ಬೇಯರೆಗೆ ಒಂಜಿ ಬೌಲ್ದಾತ ನೀರು ಪಾಡಿ ಫ್ರೆಂಡ್ಸ್ ಚಿಕನ್ ನೀರು ಬುಡ್ಪುಂಡು ಕಟ್ ಮಲ್ದೀತಿನ ಪುದೀನ ಸೊಪ್ಪು ಬೊಕ್ಕ ಕೊತ್ತಂಬರಿ ಸೊಪ್ಪುನ ಪಾಡೊಂದುಲ್ಲೆ ಕರೆಕ್ಟ್ ಅದೊಂಜಿ ಮಿಕ್ಸ್ ಕೊರ್ದು ಮುಚ್ಚಳನ ಮುಚ್ಚುದು ಒಂಜಿ 20 ಮಿನಿಟ್ಸ್ ಬೇಯೋಡು ಎಸ್ ಕಲರ್ಫುಲ್ ಆಡತ್ತೆ ಮುಚ್ಚಳನ ಮುಚ್ಚುವೆನ ಮೀಡಿಯಂ ಫ್ಲೇಮ್ ಬೇಯ್ಪಾಗ ತುಲೆ ಆಫ್ಟರ್ 20 ಮಿನಿಟ್ಸ್ ಪರ್ಫೆಕ್ಟ್ ಅದು ಕುಕ್ ಆತಂಡು ಗ್ರೇವಿ ಒಂತೆ ನೀರು ಇತ್ತಂಡು ಅಂಚಾದ ಯಾನೆಕ್ ಒಂಜಿ ಟೇಬಲ್ ಸ್ಪೂನ್ ಕಾರ್ನ್ಫ್ಲೋರ್ ಡೈಲ್ಯೂಟ್ ಮಲ್ತ ಪಾಡುವೆ ಸಪೋಸ್ ಎಂಕಲಿಗೆ ಈ ಕನ್ಸಿಸ್ಟೆನ್ಸಿ ಬೋಡು ಪನ್ಪಿನಗಲ್ ಕಾರ್ನ್ಫ್ಲೋರನ್ನು ಅವಾಯ್ಡ್ ಮಲ್ತೊನ್ನೊಲಿ ಕಾರ್ನ್ಫ್ಲೋರ್ ಪಾಡೋಣ ಒಂಚೂರು ಥಿಕ್ನೆಸ್ ಬರ್ಪುಂಡು ಗ್ರೇವಿಗೆ ದಿಸ್ ಈಸ್ ದ ಸೀಕ್ರೆಟ್ ಇಂಗ್ರೀಡಿಯೆಂಟ್ ಏನು ಫಸ್ಟ್ ಕೈಗೆ ತೋಜಾದಜ್ಜಿ ಫ್ರೆಂಡ್ಸ್ ಒಂದೇನು ಆಪ್ಷನ್ ಅಲ್ಲ ಒಂದು ಎಸ್ ಈ ತಾಂಡ ಪರ್ಫೆಕ್ಟ್ ಆಯ್ನ ಒಂಜಿ ಪೂರಿ ಚಪಾತಿ ದೋಸೆಗೆ ಮಲ್ಪುಲಕ್ಕತ್ತಿನ ಸೈಡ್ ಡಿಶ್ ರೆಡಿ ಆತಂಡು ಟ್ರೈ ಮಲ್ತದು ಎಂಚ ಆಂಡ್ ಪನ್ಲೆ ಎಂಕ್ ಫ್ರೆಂಡ್ಸ್ ನಿಗಲ ಕಮೆಂಟ್ಸ್ ಎಂಕ್ ಇನ್ಸ್ಪಿರೇಷನ್ ನನಾತ್ ಯಮ್ಮಿ ಆ್ಯಂಡ್ ಇಂಟ್ರೆಸ್ಟಿಂಗ್ ರೆಸಿಪೀಸ್ನ ನಿಗಲ್ ನೊಟ್ಟಿಗೆ ಶೇರ್ ಮಲ್ಪರೆಗು ನನಾತ್ ಹೆಲ್ದಿ ನ್ಯೂ ರೆಸಿಪೀಸ್ ತೊಟ್ಟು ನಿಗಲ್ ನೊಟ್ಟಿಗೆ ಬರ್ಪೆ ಫ್ರೆಂಡ್ಸ್ ನೆಕ್ ಲೈಕ್ ಬಟನ್ ಪ್ರೆಸ್ ಮಲ್ಪರೆ ಮದ ಪಡೆ ಕಮೆಂಟ್ಸ್ಲ ಕೊರ್ಲೆ ಫ್ರೆಂಡ್ಸ್ ಶೇರ್ ಮಲ್ಪ್ಲೆ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್